ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನಡು ನಮ್ಮೊಂಜಿ ಪರಂಗಿ ಲೆಕ್ಕೈದ ಚಟ್ನಿ ಅಥವಾ ಸಾಸಿವೆ ಅಂತ ಅನ್ಪೇರು ಇಂಚ ಮಲ್ಪುನ ತೂಕ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ 4 ಕೆಂಪುದ ಮುಂಚಿದೆ ತೊಂದೆ ನಿಕ್ಲಿ ಒಂಚೂರು ಖಾರ ಬೋಡ್ನ ಜಾಸ್ತಿ ಕೆಂಪುದ ಮುಂಚಿ ಪಾಡೊನ್ಲೆ ಐದಕ್ಕೊಂಜಿ 1/4 ಟೇಬಲ್ ಚಮಚದಾತ್ಯಾನ ದಾಸೆಂ ಪಾಡೊಂದೆ ಬೊಕ್ಕೊಂಜಿ ಇಲ್ಲಿಯ ಪೀಸ್ ಕಿನಾಲ್ ದಾತ್ ಪುಳಿ ಪಾಡೊಂದುಲ್ಲೆ ಐತೊಟ್ಟಿಗೆನೆ ಉಪ್ಪುಲ ಪಾಡಲೆ ಉಪ್ಪು ಕಮ್ಮಿ ಪಾಡಲೆ ಬೊಕ್ಕ ಕಮ್ಮಿ ಅಂಡ ಬೊಕ್ಕ ಪಾಡೊನೊಲಿ ಜಾಸ್ತಿ ಆಪುನ ಉರ್ಚಿ ಬೊಕ್ಕ ಒಂತೆ ಬೆಲ್ಲ ಪಾಡೊಂದುಲ್ಲೆನ್ ಪೈನಾಪಲ್ ಮಸ್ತ್ ಚೀಪೆಜ್ಜೆ ಇಕ್ಕೋಸ್ಕರ ಇತ್ತೆ ಒಂಜಿ ಬೌಲ್ದಾತ್ ತಾರಾಯಿ ಪಾಡೊಂದುಲ್ಲೆ ಜನ ಹೆಚ್ಚೆತ್ತಿನ ಕ್ವಾಂಟಿಟಿ ಹೆಚ್ಚ ಬೋಡಾಂಡ ಒಂಚೂರು ಜಾಸ್ತಿ ಪಾಡಲೆ ತಾರಾಯಿ ಇತ್ತೆನೆಕ್ ನೀರು ಪಾಡ್ದು ಮಸ್ತ್ ನೈಸ್ ಮನ್ಪೆರಲ್ಲಿ ಕದಕ್ದ ಲೆಕ್ಕ ಕಡೆಯೋಡು ಗಸಿ ಗಸಿದ ಲೆಕ್ಕ ಕಡೆಯೋಡು ಇತ್ತೆ ಅಂಚ ಕಡೆದು ಕಂತದ ಒಂಜಿ ಬಾಜೆನೂ ಪಾಡುವೆನ್ ನಿಕ್ಲಿದಾದಂಡಲ್ಲ ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲ ಐಕಾನ್ ಆಲ್ ಸೆಟ್ ಮಾಡ್ತಾರಣ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಕೊಂಡು ಇತ್ತನಿಕ್ ಮಸ್ತ್ ನೀರು ಇತ್ತೇನೆ ಬುರ್ಚಿ ಒಂಥರ ಗಟ್ಟಿ ಎಪ್ಪುಡು ಚಟ್ನಿದ ಇತ್ತೆ ಒಂಜಿ 1/4 ಗ್ಲಾಸ್ ದಾದ ಮಿಕ್ಸಿ ಜಾರ್ದ ಅರೆಪುಂಡ ಅವೇನ ಇಂಚೂರು ಪಾಡ್ದು ನೀರು ಪಾಡೊಂದುಲ್ಲೆ ಇತ್ತೆ ನಮ್ಮ ಕಟ್ ಮಲ್ತಿತ್ತಿನ ಪೈನಾಪಲ್ ಪಾಡೊಂದುಲ್ಲೆ ನಿಕ್ಲಿಗೆ ಇಷ್ಟೆತ್ತಿನ ನೆತ್ತೊಟ್ಟಿಗೆ ಕುಕ್ಕುಲ ಪಾಡೊನೊಲಿ ಉಲ್ದಲ ಉಪ್ಪು ಮೀನು ಕಮ್ಮಿ ಅಂಡ ನಿಕ್ಲಿತ್ತೆ ಪಾಡೊನ್ಲೆ ನಿಕ್ಲಿಗೆ ಏತ್ ಬೋಡು ತೂತ್ ಪೈನಾಪಲ್ ಪಾಡಲೆ ನಿಕ್ಲಿನ ಇಷ್ಟಂದು ದೋಸೆಗೆ ಚಪಾತಿಗೆ ಒನಸ್ತೊಟ್ಟಿಗೆ ಸೈಡ್ ಡಿಶ್ ಅದು ಮಸ್ತ್ ಶೋಕು ಉಪ್ಪುಂಡು ನೆಕ್ ಬೋಡ್ತಿನ ಒಂಜಿ ನೆಸಲ್ ರೆಡಿ ಮಂತಿತ್ತೆ ಅವು ಯಾನು ಎಣ್ಣೆಡು ಒಗ್ಗರಣೆ ಪಾಡೊಂದಿಜ್ಜಿ ನೇಯ್ತ ಒಗ್ಗರಣೆ ಪಾಡೊಂದುಲ್ಲೆ ಐಕ್ ದಾಸೆ ಮಿಲ ಒಂಚೂರು ಇಂಗ್ಲ ಪಾಡ್ದೆ ಒಗ್ಗರಣೆಗೆ ಅವು ನಿಕ್ಲಿಗೆ ಇಡ್ಡೆ ಮಲ್ತು ತೋಜದಿಜ್ಜಿ ಇದು ವಿಡಿಯೋದಲ್ಲಿ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪೆರ ಮದಪ್ಪೊಚ್ಚಿ ಈ ವಿಡಿಯೋನು ನಿಕ್ಲು ತುಯ್ನಿಗೆ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.